ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25-10-23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಜ್ಞಾನದ ಬುಲ್ಬುಲ್ ಪಕ್ಷಿಯಾದ ಇಡೀ ದಿನ ಜ್ಞಾನದ ಧ್ವನಿ ಮಲ್ತೊಂದುಪ್ಪುಲೆ. ಅಪಗ ಲೌಕಿಕ ಬೊಕ್ಕ ಪಾರಲೌಕಿಕ ಮಾತಾಪಿತಾನು ಪ್ರತ್ಯಕ್ಷ ಮಲ್ಪರು. ಪ್ರಶ್ನೆ: ಜ್ಞಾನದ ಮನನ ಮಲ್ತಿನಿ ಆಂಡ ನಶೆ ಏರುಂಡು ಪನ್ಪುನ ಗಾದೆ ಪಾತೆರದ ಭಾವಾರ್ಥದಾದುಂಡು. ಉತ್ತರ: ಮನನ ಮಲ್ಪುನವು ಪಂಡ ಬುದ್ಧಿಯೋಗನು ಅಲ್ಪ ಮುಲ್ಪ ತಿರುಗಾವಂದೆ ಒರಿ ಬಾಬಾನು ನೆನಪು ಮಲ್ಪುನವು. ಬುದ್ಧಿಡ್ ಒರು ಬಾಬಾನು ನೆನಪುಪ್ಪುನಗ ನಶೆ ಏರುಂಡು. ಆಂಡ ಇಂದೆಟ್ ದೇಹಾಭಿಮಾನ ಮಸ್ತ್ ವಿಘ್ನನು ಪಾಡುಂಡು. ಒಂತೆ ಕಾಯಿಲೆ ಬತ್ತುಂಡಲ ಸಹ ಬೇಜಾರಾದ್ ಬುಡ್ಪೆರ್. ಮಿತ್ರ ಸಂಬಂಧಿಲು ನೆನಪುಗು ಬರ್ಪೆರ್. ಆಯ್ನೆರ್ದವರ ನಶೆ ಏರುಜಿ. ಯೋಗಡಿತ್ತುಂಡ ಬೇನೆಲ ಸಹ ಕಡಿಮೆ ಆದ್ ಬುಡ್ಪುಂಡು. ಗೀತೆ. ನಿಕುಲು ರಾತ್ರಿಡ್ ನಿದ್ರೆ ಮಾತ ನಿದ್ರೆಡೆ ಕಳೆಯರು. ಓಂ ಶಾಂತಿ. ಇಂದು ಮಾತ ಪಾತೆರಲು ಶಾಸ್ತ್ರೋಡ್ಲ ಬರೆತ್ಂಡ್. ಒರಿ ನನೊರಿಯಗ್ ತೆರಿಪಾಂದುಲ ಕೊರ್ಪೆರ್. ಗುರುಕುಲು ಮಸ್ತ್ ಪ್ರಕಾರದ ಮತೊನು ಕೊರ್ಪೆರ್. ಮಸ್ತ್ ಎಡ್ಡೆಡ್ಡೆ ಭಕ್ತೆರ್ ಕುಟೀರೊಡು ಕುಲ್ದು ಗೋಮುಖ ವಸ್ತ್ರೊನು ಪಂಡ ಚೀಲ ಕೈನ್ ಪಾಡ್ದ್ ಮಾಲೆನ್ ಜಪಿಸವೆರ್. ಇಂದು ಸಹ ಕಲ್ಪಾವುನ ಒಂಜಿ ರೀತಿದ ಪ್ಯಾಶನ್ ಆದುಂಡು. ಆಂಡ ಇತ್ತೆ ಬಾಬಾ ತೆರಿಪಾವೆರ್, ಜೋಕುಲೆ ಇಂದು ಮಾತೆಲ್ಲ ಬುಡ್ಲೆ, ಆತ್ಮ ಅಂತೂ ಬಾಬನ ಸ್ಮರಣೆ ಮಲ್ಪೊಡಾಪುಂಡು. ಇಂದೆಟ್ ಮಾಲೆನ್ ಜಪಿಸವನ ಪಾತೆರೆಜ್ಜಿ. ಶಿವಾಯ ನಮಃ ಗೀತೆಲ ಮಾತೆರ್ದಲ ಎಡ್ಡೆ ಆದುಂಡು. ಇಂದೆಟ್ಲ ತೆರಿಪಾವೊಡಾಪುಂಡು, ನಿಕುಲು ಅಪ್ಪ ಅಮ್ಮ ಭಗವಂತನ ರಚಯಿತ ಪಂದ್ ಪನ್ಪೆರ್. ಇತ್ತೆ ರಚಯಿತ ಪಂದ್ ಪನ್ಪೆರ್ ಪಂದಿತ್ತುಂಡ ಆರ್ ರಚನೆ ಮಲ್ಪೆರೆ. ಅವಶ್ಯವಾದ ಪೊಸ ಪ್ರಪಂಚನೇ ರಚನೆ ಮಲ್ಪೆರ್ ಪನ್ಪುನ ಪಾತೆರನಂತೂ ಮಾತೆರ್ಲ ತೆರಿಯೊಂದೆರ್. ಈರ್ ಮಾತಾ ಪಿತಾ, ಯಾನ್ ಈರ್ನ ಬಾಲಕ ಪಂದ್ ಪನ್ಪೆರ್. ಐರ್ದವರ ಸುರುಕಾದ್ ಈಶ್ವರನ್ ಮಾತೆರ್ನಲ ಅಪ್ಪ ಆದುಲ್ಲೆರ್. ಅಪ್ಪ ಉಲ್ಲೆರಂದಿತ್ತುಂಡ ಅಪ್ಪೆಲ ಅವಶ್ಯವಾದ್ ಬೋಡು. ಅಪ್ಪೆ ಇಜ್ಜಂದೆ ರಚನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಎಂಚ ರಚನೆ ಮಲ್ಪೆರ್ ಪನ್ಪುನ ಪಾತೆರನು ಏರ್ಲ ತೆರಿಯೊಂದಿಜೆರ್. ರಡ್ಡನೆಯಾದ್ ಪರಸ್ಪರ ಮಾತೆರ್ಲ ಸಹೋದರ ಸಹೋದರಿಯರಾದುಲ್ಲೆರ್. ಐರ್ದವರ ಕೂಡ ವಿಕಾರದ ದೃಷ್ಟಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ದಯಪಂಡ ಒರಿಯೇ ಮಾತಾಪಿತ ಆದುಲ್ಲೆರತ್ತೆ. ಆಯ್ನೆರ್ದವರ ಈ ಅಂಶಲು ತೆರಿಪಾರೆ ಬೊಕ್ಕ ತೆರಿಪಾದ್ ಕೊರ್ರೆ ಮಸ್ತ್ ಎಡ್ಡೆ ಆದುಂಡು. ಮೂಜಿನೆಯಾದ್ ಅವಶ್ಯವಾದ್ ಬಾಬನೇ ಸೃಷ್ಟಿನ್ ರಚನೆ ಮಲ್ಪೊಡು. ಎಂಕುಲು ಬಾಲಕ ಆದುಲ್ಲ. ಇತ್ತೆ ಕೂಡ ಆದುಲ್ಲ. 84 ಜನ್ಮಲು ಪೂರ್ಣ ಆಯಿ ಬೊಕ್ಕ ಕೂಡ ಇತ್ತೆ ಮಾತಾಪಿತರಾದುಲ್ಲ. ಒವು ಭಕ್ತಿ ಮಾರ್ಗಡು ಗಾಯನ ನಡಪುಂಡು, ಮಾತಾಪಿತೆರ್ ಸೃಷ್ಟಿನ್ ರಚನೆ ಮಲ್ಪೆರ್, ಎಂಕುಲು ಆರ್ನ ಬಾಲಕಾದುಲ್ಲ ಪಂಡ ಅವಶ್ಯವಾದ್ ಅಪಾರ ಸುಖನು ಕೊರ್ಪರು. ಪರಮಾತ್ಮನ ಮಾತಾಪಿತರ್ಲ ಆಪೆರ್. ಶಿಕ್ಷಕ ಸದ್ಗುರುಲ ಆದುಲ್ಲೆರ್ ಪನ್ಪುನ ಪಾತೆರನು ಏರ್ಲ ತೆರಿಯೊಂದಿಜೆರ್. ಎಂಕುಲು ಬ್ರಹ್ಮನ ಸಂತಾನ ಪಂದ್ ಐರ್ದವರ ಪರಸ್ಪರ ಸಹೋದರ ಸಹೋದರ ಆದುಲ್ಲ. ಬ್ರಹ್ಮಕುಮಾರ ಕುಮಾರಿಯರೆಂದು ಲೆತ್ತೊನುವೆ. ಅರೆನ್ ರಚನೆ ಅಕ್ಲೆನ್ ರಚನೆ ಮಲ್ಪುನಕುಲು ಆರಾದುಲ್ಲೆರ್. ಅಪಾರ ಸುಖನು ಪಡೆಯರೆಗೋಸ್ಕರ ಮಾತಾಪಿತರದು ರಾಜಯೋಗನು ಕಲ್ತೊಂದುಲ್ಲೆರ್. ಏಪ ಎಂಕುಲು ದುಃಖಡು ಉಪ್ಪೆನೋ ಅಪಗನೆ ಅಪಾರ ಸುಖ ತಿಕ್ಕುಂಡು. ಆಂಡ ಭವಿಷ್ಯದ ಸುಖೊಟ್ಟು ಬತ್ತುದು ಬಾಬಾ ಶಿಕ್ಷಣ ಕೊರ್ಪೆರು ಪಂದತ್ತು. ಏಪ ಎಂಕುಲು ದುಃಖಡು ಉಪ್ಪೆನೋ ಅಪಗನೆ ಸುಖೊಟ್ಟು ಪೋಪುನ ಶಿಕ್ಷಣ ತಿಕ್ಕುಂಡು. ಆ ಮಾತಾಪಿತರೆ ಬತ್ತುದು ಸುಖ ಕೊರ್ಪೆರು. ಆಡಮ್ ಬೊಕ್ಕ ಈವ್ ಪ್ರಸಿದ್ಧ ಆದುಲ್ಲೆರ್. ಆರ್ಲ ಸಹ ಅವಶ್ಯವಾದ ಪರಮಾತ್ಮನ ಸಂತಾನ ಆದುಲ್ಲೆರ್. ಐರ್ದವರ ಕೂಡ ಪರಮಾತ್ಮ ಏರ್ ಜೋಕುಲು ಇಂದೆನ್ನಂತೂ ತೆರಿಯೊಂದೆರ್. ಬಾಬಾ ವಾ ಜ್ಞಾನವನ್ನು ತೆರಿಪವೆರೋ ಅವು ಮಾತಾ ಧರ್ಮದಕಲಿಗಾದಲ ಉಂಡು. ಇಡೀ ಪ್ರಪಂಚದಕಲ್ನ ಬುದ್ಧಿಯೋಗ ಆ ಬಾಬರ್ದು ದೂರವಾದುಂಡು. ಮಾಯಾ ಭೂತ ಬುದ್ಧಿಯೋಗನು ಜೋಡಿಸಾರೆ ಬುಡ್ಪುಜಿ. ಐಕ್ ಬದಲಾದ ನಲ್ಲ ಬುದ್ಧಿಯೋಗನು ತುಂಡು ಮಲ್ತ್ ಬುಡ್ಪುಂಡು. ಐನೆರ್ದವರ ಬಾಬಾ ಬತ್ತುದು ಭೂತದ ಮಿತ್ತ್ ವಿಜಯ ಪ್ರಾಪ್ತಿ ಮಲ್ತೊನೆರ್. ಇತ್ತೆದ ಪ್ರಪಂಚಡು ರಿದ್ಧಿ ಸಿದ್ಧಿ ಅಂತೂ ಮಸ್ತ್ ಜನಕುಲುಲ್ಲೆರ್. ಇಂದು ಭೂತದ ಪ್ರಪಂಚವಾದುಂಡು. ಕಾಮ ವಿಕಾರ ಆರೋಪಿ ಭೂತ ಒಂಜತ್ತು ಒರಿಯತ್ತು ಒರಿಯಗ್ ಆದಿ ಮಧ್ಯ ಅಂತ್ಯ ದುಃಖನು ಕೊರ್ಪುಂಡು. ಒರಿ ನನೊರಿಯಗ್ ದುಃಖ ಕೊರ್ಪುನವು ಭೂತದ ಕೆಲಸವಾದುಂಡು. ಆಂಡ ಸತ್ಯಯುಗಟ್ಟು ಭೂತಲು ಉಪ್ಪುಜಿ. ಅವೇ ಈ ಭೂತದ ಪುದರ್ ಬೈಬಲ್ಡ್ ಉಂಡು. ರಾವಣೆ ಪಂಡ ಭೂತ. ಇಂದು ಭೂತದ ರಾಜ್ಯವಾದುಂಡು. ಸತ್ಯಯುಗ ರಾಮರಾಜ್ಯಡು ಭೂತ ಉಪ್ಪುಜಿ. ಅಲ್ಪ ಅಪಾರ ಸುಖ ಉಪ್ಪುಂಡು. ಓಂ ನಮಃ ಶಿವಾಯ ಗೀತೆದ ಮಸ್ತ್ ಎಡ್ಡೆ ಉಂಡು. ಶಿವೆ ಮಾತಾಪಿತ ಆದುಲ್ಲೆರ್. ಬ್ರಹ್ಮ ವಿಷ್ಣು ಶಂಕರಗ್ ಮಾತಾಪಿತರೆಂದು ಪನ್ಪುಜೆರ್. ಶಿವಗೆ ಅಪ್ಪ ಪಂದ್ ಪನ್ಪೆರ್. ಆಡಮ್ ಈವ್ ಪಂಡ ಬ್ರಹ್ಮ ಸರಸ್ವತಿ ಮುಲ್ಪನೆ ಉಲ್ಲೆರ್. ಅಲ್ಪ ಕ್ರಿಶ್ಚಿಯನ್ನರು ಮಾತಾಪಿತ ಪರಮಪಿತ ಪರಮಾತ್ಮನೊಟ್ಟಿಗೆ ಪ್ರಾರ್ಥನೆ ಮಲ್ಪೆರ್. ಈ ಭಾರತ ಮಾತಾಪಿತರ್ನ ಹಳ್ಳಿಯಾದುಂಡು. ಅಕ್ಲ್ನ ಜನ್ಮಲ ಆರ್ನ ಜನ್ಮಲ ಮುಲ್ಪನೆ ಆಪುಂಡು. ಐನೆರ್ದವರ ತೆರಿಪಾವೊಡು ನಿಕುಲು. ಮಾತಾಪಿತಾ ಪಂದ್ ಪನ್ಪೆರುಂದಿತ್ತುಂಡ ಪರಸ್ಪರ ಸಹೋದರ ಸಹೋದರಿಯರಾದುಲ್ಲೆರತ್ತೆ? ಪ್ರಜಾಪಿತ ಬ್ರಹ್ಮನ ಮೂಲಕ ರಚನೆಯನ್ನು ರಚನೆ ಮಲ್ಪೆರು, ದತ್ತು ಮಲ್ತೊನುವೆರು. ಸರಸ್ವತಿಲ ಸಹ ದತ್ತು ಬಾಲೆ ಆದುಲ್ಲೆರು. ಪ್ರಜಾಪಿತ ಬ್ರಹ್ಮ ದತ್ತು ಮಲ್ತೊಂದೆರು. ಆಯ್ನಿರ್ದವರೆನೆ ಇತು ಮಾತ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲೆರತ್ತೆ? ಶಿವ ಬಾಬಾ ಜೋಕ್ಲೆನ್ ದತ್ತು ಮಲ್ತೊನೊಂದು ಪೋಪೆರು. ಪೊಸ ಸೃಷ್ಟಿಲ ಬ್ರಹ್ಮನ ಮೂಲಕನೇ ರಚನೆ ಆದುಂಡು. ಬೇತೆಕ್ಲೆಗ್ ತೆರಿಪಾದ್ ಕೊರ್ರೆ ಮಸ್ತ್ ಯುಕ್ತಿಲುಂಡು. ಆಂಡ ಯಥಾರ್ಥವಾದ್ ತೆರಿಪಾವುನನೇ ಇಜ್ಜಿ. ಈ ಶಿವಾಯ ನಮಃ ಗೀತೆನ್ ಅಲ್ಪ ಮುಲ್ಪ ಮಾತ ಕಡೆ ಪಾಡ್ಲೆ ಪಂದ್ ಬಾಬಾ ಮಸ್ತ್ ಸಾರಿ ತೆರಿಪಾದೆರ್. ಮಾತಾಪಿತೆರ್ಗ್ ಎಂಕುಲು ಬಾಲಕೆರ್ ಎಂಚ ಪನ್ಪುನೆನ್ ಎಂಕುಲು ತೆರಿಪಾವ. ಬ್ರಹ್ಮನ ಮೂಲಕ ಪೊಸ ಸೃಷ್ಟಿದ ಸ್ಥಾಪನೆ ಮಲ್ತುದೆರ್. ಇತ್ತೆ ಕಲಿಯುಗದ ಅಂತ್ಯ ಆದುಂಡು. ಇತ್ತೆ ಸತ್ಯಯುಗ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಇಂದೆನ್ ಬುದ್ಧಿಡ್ ಧಾರಣೆ ಮಲ್ಪೊಡು. ಈ ಜ್ಞಾನಲ ಮಸ್ತ್ ಸಹಜವಾದುಂಡು. ಆಂಡ ಮಾಯೆದ ಬಿರುಗಾಳಿಲು ಜ್ಞಾನ ಯೋಗಡ್ ಉಂತೆರೆ ಬುಡ್ಪುಜಿ. ಬುದ್ಧಿ ಚಂಚಲ ಆದ್ ಬುಡ್ಪುಂಡು. ಏಪಾಂಡಲ ಇಂದೆನ್ ತೆರಿಪಾವೊಡು. ಭಗವಂತ ರಚಯಿತ ಅಂತೂ ಮಾತೆರೆಗ್ಲ ಒರಿಯಾದುಲ್ಲೆರ್. ಅರೆನ್ ಮಾತೆರ್ಲ ಬಾಬಾ ಪಂದ್ ಪನ್ಪೆರ್ ಪಂದ್ ಪನ್ಪೆರಂದತ್ತ್. ಈ ನಿರಾಕಾರನ್ ಜನನ ಮರಣ ರಹಿತ ಆದುಲ್ಲೆರ್. ಬ್ರಹ್ಮ, ವಿಷ್ಣು, ಶಂಕರಗ್ಲ ಸಹ ಸೂಕ್ಷ್ಮ ಶರೀರಲುಂಡು. ಮನುಷ್ಯೆರ್ ಎನ್ಪತ್ನಾಲ್ ಜನ್ಮನ್ ಮುಲ್ಪನೆ ದೆತೊನುವೆರ್. ಸೂಕ್ಷ್ಮವತನೊಡು ಅತ್ತ್. ನಿಕಲೆಗ್ ಗೊತ್ತುಂಡು ಎಂಕುಲು ಮಾತಾಪಿತೆರ್ನ ಬಾಲಕ ಆದುಲ್ಲ. ಎಂಕುಲು ಪೊಸ ಜೋಕುಲಾದುಲ್ಲ. ಬಾಬಾ ಎಂಕ್ಲೆನ್ ದತ್ತು ಮಲ್ತೊಂದೆರ್. ಏಪ ಪ್ರಜಾಪಿತ ಬ್ರಹ್ಮ ಉಪ್ಪೆರುಂದಿತ್ತುಂಡ ಐತ ಮಿತ್ತ್ ಏತ್ ಪ್ರಜೆಕುಲು ಉಪ್ಪು. ಅವಶ್ಯವಾದ್ ಈತೊಂಜಿ ಜೋಕುಲುಲ್ಲೆರುಂದಿತ್ತುಂಡ ಇಂದು ಮಾತೆರ್ನಲ ದತ್ತು ಮಲ್ತೊಂದುಪ್ಪೊಡು. ಬ್ರಹ್ಮಗ್ ಮಸ್ತ್ ಭುಜೋಕ್ಲೆನ್ ತೋಜಿಪಾಯೆರ್. ಆಂಡ ಇಂದೆತ ಅರ್ಥದಾಲ ತೆರಿಯೊಂದಿಜೆರ್. ಓ ಮಾತ ಚಿತ್ರೊಲು ಪಿದಯಿ ಬರ್ಪುಂಡು ಅತ್ತುಂಡ ಶಾಸ್ತ್ರೊಲು ರಚನೆ ಆದುಂಡು ಇಂದು ಮಾತಲ ಡ್ರಾಮದ ಮಿತ್ತ್ ಆಧಾರವನ್ನು ದೀವೊನೊಡಾಪುಂಡು. ಬ್ರಹ್ಮನ ದಿನ ಇತ್ತುಂಡು ಐರ್ದ್ ಬೊಕ್ಕ ಭಕ್ತಿ ಮಾರ್ಗ ಸುರು ಆಪುಂಡು. ಅವ್ವೇ ನಡತು ಬರ್ಪುಂಡು. ಈ ರಾಜಯೋಗನ್ ಬಾಬನೆ ಬತ್ತುದು ಕಲ್ಪವೆರ್. ಇಂದು ಸ್ಮೃತಿಟುಪ್ಪೊಡು. ಮರಣ ಮಲ್ತೆರ್ಡ ನಶೆ ಏರುಂಡು ಪಂಡ್ದ್ ಪನ್ಪೆರತ್ತೆ. ಆಂಡ ಬುದ್ಧಿಯೋಗ ಬಾಬನ ಜೊತೆ ಇಪ್ಪುಂಡು. ಮೂಲಂತು ಮಸ್ತ್ ಜೋಕುಲ್ನ ಬುದ್ಧಿಯೋಗ ತಿರ್ಗೊಂದುಪ್ಪುಂಡು. ಪರತ್ ಪ್ರಪಂಚದ ಮಿತ್ರ ಸಂಬಂಧಿಲು ಇಂಚಿನಕಲ್ನ ಕಡೆ ಇಜ್ಜೆ ದೇಹಾಭಿಮಾನೊಡು ತಿಕ್ಕುದು ಬೂರುಂಡು. ಒಂತೆ ಕಾಯಿಲೆ ಆಂಡಲ ಸಹ ಬೇಜಾರಾದ್ ಬುಡ್ಪೆರ್. ಯೋಗಡಿತ್ತೆರ್ಡ ಬೇನೆಲ ಸಹ ಕಡಿಮೆ ಆಪುಂಡು. ಯೋಗ ಮಲ್ಪಂದಿತ್ತುಂಡ ಕಾಯಿಲೆ ಇಂಚಿನ ಎಂಚ ಬಿಡುಗಡೆ ಆಪೆರ್ ವಿಚಾರ ಮಲ್ಪೊಡು. ಮಾತಾಪಿತಾ ಏರ್ ನಂಬರ್ ಒನ್ ಪಾವನಾದುಪ್ಪೆರೋ ಅಕುಲೇ ಸುರುಕು ಮಾತೆರ್ದಲ ಹೆಚ್ಚಾದ್ ತಿರ್ತು ಜಪ್ಪೆರ್. ಅಕುಲಂತೂ ಹೆಚ್ಚಿನ ಕರ್ಮ ಭೋಗನು ಭೋಗಿಸವಡಾಪುಂಡು. ಆಂಡ ಯೋಗಡುಪ್ಪುನ ಕಾರಣ ಕಾಯಿಲೆಲ ದೂರ ಆವೊಂದು ಪೋಪುಂಡು. ಇಜ್ಜಿ ಪಂದಿತ್ತುಂಡ ಮೊಕುಲು ಮಾತೆರ್ದಲ ಹೆಚ್ಚಿನ ಬೇನೆನ್ ಅನುಭವಿಸೋಡಾವು. ಆಂಡ ಯೋಗ ಬಲಡ್ದು ದುಃಖ ದೂರ ಆಪುಂಡು. ಬೊಕ್ಕ ಬಾಬಾರ್ದು ಸ್ವರ್ಗದ ಅಪಾರ ಸುಖವನ್ನು ಪಡೆಪ ಪನ್ಪುನ ಅಪಾರ ಖುಷಿಟುಪ್ಪೆರ್. ಮಸ್ತ್ ಜೋಕುಲು ಅಕ್ಲೆನ ಆತ್ಮ ಪಂದ್ ತೆರಿಯುನನೇ ಇಜ್ಜಿ. ಇಡೀ ದಿನ ದೇಹದ ಕಡೆಗ್ ಗಮನ ಉಪ್ಪುಂಡು. ಬಾಬಾ ಬತ್ತುದು ಜ್ಞಾನ ಧ್ವನಿ ಮುದ್ದು ಮುದ್ದಾದ್ ಪನ್ಪುನೇನ್ ಕಲ್ಪವೆರ್. ಐರ್ದವರ ನಿಕುಲು ಜ್ಞಾನದ ಪಕ್ಷಿಯಾದುಪ್ಪೊಡು. ಪಿದಯಿಗ್ ಮಸ್ತ್ ಎಡ್ಡೆ ಎಲ್ಯ ಜೋಕುಲುಲ್ಲೆರ್. ಆರು ಮಸ್ತ್ ಅಕುಲು ಮಸ್ತ್ ಎಡ್ಡೆ ಜ್ಞಾನ ಧ್ವನಿ ಮಲ್ಪೆರ್. ಭೀಷ್ಮ ಪಿತಾಮಹ ಇಂಚಿನಕ್ಲೆಗ್ಲ ಸಹ ಕುಮಾರಿಯರ್ನ ಮೂಲಕನೇ ಜ್ಞಾನ ತಿಕ್ಕುದುಂಡು. ಐರ್ದವರ ಎಲ್ಯ ಎಲ್ಯ ಜೋಕುಲು ಏತ್ ಉಂತೊಡು. ಎಲ್ಯ ಜೋಕುಲು ಲೌಕಿಕ ಪಾರಲೌಕಿಕ ಮಾತಾಪಿತರ್ನ ಪ್ರತ್ಯಕ್ಷತೆಯನ್ನು ಮಲ್ಪೆರ್. ಲೋಕ ಪರಲೋಕಲ ಮಂಗಳಾದುಪ್ಪುಂಡತ್ತೆ. ಐನೆರ್ದವರ ಲೌಕಿಕ ಅಪ್ಪ ಅಮ್ಮನ್ಲ ಸಹ ಜ್ಞಾನೋಡು ಕನವೊಡು. ದುಂಬು ಪೋಯಿಲಕನೆ ಎಲ್ಲೆಲ್ಯ ಜೋಕುಲ ಸಹ ಅಪ್ಪ ಅಮ್ಮನ ಜ್ಞಾನೋಡು ಕನಪುನೆನ್ ನಿಕುಲು ತೂಪರು. ಕುಮಾರಿಯರಿಗೆ ಮಸ್ತ್ ಮಾನ್ಯತೆ ಉಪ್ಪುಂಡು. ಮಾತೆರ್ಲ ನಮಸ್ತೆ ಮಲ್ಪೆರು. ಶಿವಶಕ್ತಿ ಸೇನೆಡು ಮಾತೆರ್ಲ ಕುಮಾರಿಯರುಲ್ಲೆರು. ಭಲೆ ಮಾತೆಯರುಲ್ಲೆರು ಆಂಡಲ ಅಕುಲ ಸಹ ಕುಮಾರಿಯರು ಪಂದ್ ಲೆತ್ತೊನುವೆರತ್ತೆ. ಮಸ್ತ್ ಎಡ್ಡೆಡ್ಡೆ ಕುಮಾರಿಯರು ತಯಾರಾಪೆರು. ಎಲ್ಲೆಲ್ಯ ಕುಮಾರಿಯರೇ ಮಸ್ತ್ ಪ್ರತ್ಯಕ್ಷ ಮಲ್ಪೆರು. ಕೆಲ ಕೆಲವು ಎಲ್ಯ ಜೋಕುಲು ಮಸ್ತ್ ಎಡ್ಡೆ ಅಕುಲಾದುಲ್ಲೆರು. ಆಂಡ ಕೆಲವೆರಡ ಮೋಹಲ ಮಸ್ತ್ ಉಂಡು. ಈ ಮೋಹ ಮಸ್ತ್ ಹಾಳಾದುಂಡು. ಇಂದು ಸಹ ಒಂಜಿ ಭೂತವಾದುಂಡು. ಬಾಬಾರ್ದು ವಿಮುಖಾದ್ ಮಲ್ತು ಬುಡ್ಪುಂಡು. ಮಾಯಾ ಭೂತದ ಕೆಲಸನೇ ಪರಂಪಿತ ಪರಮಾತ್ಮರ್ದು ವಿಮುಖಾದ್ ಮಲ್ಪುಂಡು. ಈ ಓಂ ನಮಃ ಶಿವಾಯ ಪನ್ಪುನ ಗೀತೆ ಮಾತೆರ್ದಲ ಎಡ್ಡೆ ಆದುಂಡು. ಇಂದೆಟೇ ನಿಕುಲು ಮಾತಾಪಿತ ಪನ್ಪುನ ಶಬ್ದ ತಿಕ್ಕುಂಡು. ರಾಧಾಕೃಷ್ಣನ ಮಂದಿರೋಡ್ಲ ಸಹ ಜೋಡಿನ ತೊಜಿಪವೆರ್. ಆಂಡ ಗೀತೆಡ್ ಕೃಷ್ಣನ ಜೊತೆಟ್ ರಾಧೆನ ಪುದರ್ ಇಜ್ಜೆ ಇಜ್ಜಿ. ಸರ್ವಗುಣ ಸಂಪನ್ನ ಪದ್ನಾಜಿ ಕಲಾ ಸಂಪೂರ್ಣ ಇಂದು ಕೃಷ್ಣನ ಮಹಿಮೆಯಾದುಂಡು. ಪಂಡ ಕೃಷ್ಣನ ಮಹಿಮೆನೇ ಬೇತೆ, ಶಿವನ ಮಹಿಮೆನೇ ಬೇತೆಯಾದುಂಡು. ಶಿವನ ಆರತಿನ ಏತೊಂಜಿ ಮಹಿಮೆ ಮಲ್ಪೆರ್. ಆಂಡ ಅರ್ಥನು ತೆರಿಯೊಂದಿಜೆರ್. ಪೂಜೆ ಮಲ್ತೊಂದು ಮಲ್ತೊಂದು ಸುಸ್ತಾದ್ ಬುಡ್ತೆರ್. ನಿಕ್ಲೆಗ್ ಗೊತ್ತುಂಡು ಮಮ್ಮ ಬಾಬಾ ಬೊಕ್ಕ ಎಂಕುಲು ಬ್ರಾಹ್ಮಣರೇ ಮಾತೆರ್ದಲ ಹೆಚ್ಚಿನ ಪೂಜಾರಿ ಆದುಲ್ಲ. ಇತ್ತೆ ಕೂಡ ಬತ್ತುದು ಬ್ರಾಹ್ಮಣರಾದುಲ್ಲ. ಅಕ್ಲೆಡ್ಲ ನಂಬರ್ ವಾರ್ ಉಂಡು. ಕರ್ಮ ಭೋಗಲ ಉಪ್ಪುಂಡು. ಐನ್ ಯೋಗರ್ದು ಕಲೆಯೊಡಾಪುಂಡು. ದೇಹಾಭಿಮಾನನು ಬುಡೊಡಾಪುಂಡು. ಬಾಬಾನು ನೆನಪು ಮಲ್ತುದು ಮಸ್ತ್ ಖುಷಿಟ್ ಉಪ್ಪೊಡಾಪುಂಡು. ಮಾತಾಪಿತರರ್ದು ಎಂಕ್ಲೆಗ್ ಅಪಾರ ಸುಖ ತಿಕ್ಕುಂಡು. ಈ ಬ್ರಹ್ಮನ್ಲ ಪನ್ಪೆರತ್ತೆ ಅಪ್ ಬಾಬರ್ದು ಎಂಕ್ಲೆಗ್ ಆಸ್ತಿ ತಿಕ್ಕುಂಡು. ಬಾಬಾ ತನ್ನ ರಥನು ಆಧಾರವಾದ್ ಪಡೆತೆರು. ಐನಿರ್ದವರ ಬಾಬಾ ಈ ರಥದ ಖಾತರಿ ಪಂಡ ಸಂಭಾಲನೆ ಮಲ್ಪುವೆರು. ಆಂಡ ಸುರುಕು ಎಂಕುಲು ಆತ್ಮಲು ಈ ರಥಗು ತಿನ್ಪವ ಪಂದು ತೆರಿಯೊಂದುಲ್ಲೆರು. ಆಂಡ ಈ ರಥಗು ತಿನ್ಪವನಾರು ಆ ಬಾಬನೇ ಆದುಲ್ಲೆರು. ಆರೆ ಈ ರಥದ ಸಂಭಾಲನೆ ಮಲ್ಪೊಡು ಪಂದು ಪನ್ಪೆರು. ಸಾಹೇಬರು ಕುದುರೆದ ಮಿತ್ತು ಪೋಪೆರು ಪಂದಿತ್ತಂಡ ಕುದುರೆಗ್ ತಮ್ಮ ಕೈರ್ದು ತಿನ್ಪವೆರು. ಕೆಲವೊಂದ್ಸರಿ ಬೆರಿತ ಮಿತ್ತು ಕೈರ್ದು ಪೂಜುವೆರು. ಮಸ್ತ್ ಉಪಚಾರ ಮಲ್ಪುವೆರು ದಾಯೆ ಪಂಡ ಐತ ಮಿತ್ತು ಸವಾರಿ ಮಲ್ಪೆರತ್ತೆ. ಐರ್ದವರ ಬೇರ್ನ ಪಂಡ ಬ್ರಹ್ಮನ ಸವಾರಿ ಮಲ್ಪೆರುಂದಿತ್ತಂಡ ಆ ಬಾಬಾ ಬೇರ್ನ ಉಪಚಾರ ಮಲ್ಪೆರತ್ತೆ. ಬ್ರಹ್ಮ ಬಾಬಾ ಮೀಪುನ ಸಮಯಡು ಯಾಲ ಮೀಪೆ ಬಾಬಲ ಸಹ ಮಲ್ಪವೆರತ್ತೆ ಮಲ್ಪವೆರು ಪಂದು ತೆರಿವೆರು. ದೇಪಂಡ ಆರ್ಲ ಸಹ ಈ ರಥದ ಆಧಾರವನ್ನು ಪಡೆಯೊಂದುಲ್ಲೆರತ್ತೆ. ಶಿವಬಾಬಾ ತೆರಿಪವೆರು ಯಾಲ ಸಹ ನಿಕಲ್ನ ಶರೀರನು ಮೀಪವೆ ತಿನ್ಪವೆ ಯಾನಂತೂ ತಿನ್ಪುಜಿ ಈ ಶರೀರಗು ತಿನ್ಪವೆ. ಶಿವಬಾಬಾ ತಿನ್ಪವರೇ ಹೊರತು ತಿನ್ಪುಜೆರು. ಮೀಪುನ ಸಮಯ ತಿರುಗಾಡಿನ ಸಮಯಡು ಇನ್ನು ಮಾತ ಬೇತೆ ಬೇತೆ ಪ್ರಕಾರದ ವಿಚಾರಗಳು ನಡಪುಂಡು. ಇನ್ನು ಅಂತೂ ಅನುಭವದ ಪಾತೆರಾದುಂಡತ್ತೆ. ಸ್ವಂತ ಭಾವನೆ ಪನ್ಪೆರು. ಯಾನು ಮಸ್ತ್ ಜನ್ಮದ ಅಂತ್ಯದ ಜನ್ಮಡು ಪ್ರವೇಶ ಮಲ್ಪೆ ಬೇರು ತನ್ನ ಜನ್ಮನು ತೆರಿಯೊಂದಿಜೆರು ಯಾನು ತೆರಿದೆ. ಬಾಬಾ ಕೂಡ ಎಂಕ್ಲೆಗ್ ಜ್ಞಾನ ಕೊರೊಂದುಲ್ಲೆರು ಪಂದು ನಿಕುಲು ಪನ್ಪರು. ಸ್ವರ್ಗದ ಆಸ್ತಿನ ಪಡೆಯೋಡು. ಸತ್ಯಯುಗಟಂತೂ ರಾಜ ಪ್ರಜಾ ಮುಂಚಿನಕುಲು ಮಾತೆರ್ಲ ಒಪ್ಪೇರು. ಬಾಬರ್ದು ಆಸ್ತಿ ಪೂರ್ಣ ಆಸ್ತಿನ ಪಡೆಪುನ ಪುರುಷಾರ್ಥ ಮಲ್ಪೊಡು. ಇತ್ತೆ ಪಡೆಪುಜರು ಪಂದಿತ್ತಂಡ ಕಲ್ಪ ಕಲ್ಪಲ ಇಂಚೆನೆ ಆಪುಂಡು. ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಆದುಪ್ಪುಜಿ. ಇಂದು ಜನ್ಮ ಜನ್ಮಾಂತರದ ಸ್ಪರ್ಧೆಯಾದುಂಡು. ಆಯ್ದವರ ಶ್ರೀಮತಲಕ ನಡಪಡತ್ತೆ. ಕಲ್ಪ ಕಲ್ಪಲ ನಿಮಿತ್ತ ಆದುಪ್ಪರು. ಕಲ್ಪ ಕಲ್ಪಲ ಆಸ್ತಿನ ಪಡೆಯೊಂದು ಬೈದೆ. ಈ ವಿದ್ಯೆಲ ಕಲ್ಪ ಕಲ್ಪಕ್ಕೋಸ್ಕರನೇ ಉಂಡು. ಇಂದೆಟ್ಟು ಮಸ್ತ್ ಗಮನನು ದೀವೊಡಾಪುಂಡು. 7 ದಿನದ ಕಾಲ ತೀರಿಯೊಂದು ಗುರಿನ ದೀವೊಂದು 5 ಬೊಕ್ಕ ಮುರುಳಿನ ಇಲ್ಲಲ್ಲ ಓದೊಲಿ. ಬಾಬಾ ಮಸ್ತ್ ಸಹಜ ಮಲ್ತು ಕೊರ್ಪೆರು. ಐನಿರ್ದವರ ನಾಟಕಲ ಬುದ್ಧಿಡು ಪೊಡತ್ತೆ. ಇಂದೆಕ್ ಪ್ರಪಂಚದ ವಿಶ್ವವಿದ್ಯಾಲಯ ಪಂದು ಪನೊಡಾಪುಂಡು. ಐನಿರ್ದವರ ಓಡೆ ಅಂಡಲ ಅಮೇರಿಕ ಇಂಚಿನ ಕಡೆ ಪೋಂಡಲ ಸಹ ಬಾಬರ್ದ ಆಸ್ತಿನ ಪಡೆಯೊಲಿ. ಆಂಡ ಕೇವಲ ಒಂಜಿ ವಾರ ಧಾರಣೆ ಮಲ್ತದು ಪೋಲೆ. ಭಗವಂತನ ಜೋಕುಲ ಆದುಲ್ಲರಂದಿತ್ತಂಡ ಸಹೋದರ ಸಹೋದರಿಯಾದುಲ್ಲರತ್ತೆ. ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಮಾತೆರ್ಲ ಸಹ ಪರಸ್ಪರ ಸಹೋದರ ಸಹೋದರಿಯರಾದುಲ್ಲೆರು. ಅವಶ್ಯವಾದ ಗೃಹಸ್ಥ ವ್ಯವಹಾರಡಿತದು ಪರಸ್ಪರ ಸಹೋದರ ಸಹೋದರಿಯರ ಆಪರುಂದಿತ್ತಂಡ ಪವಿತ್ರಯರ ಸಾಧ್ಯ ಆಪುಂಡು. ಮಸ್ತ್ ಸಹಜಲಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸ್ವಯಂನು ಮಾತಾ ಮಾಯಾ ಭೂತೋರ್ದು ರಕ್ಷಣೆ ಮಲ್ಪೆರೆ ಜ್ಞಾನ ಯೋಗರ್ದು ತತ್ಪರರಾದುಪ್ಪೊಡು. ಮೋಹಾರೋಪಿ ಭೂತದ ತ್ಯಾಗ ಮಲ್ತದು ಬಾಬನ ಪ್ರತ್ಯಕ್ಷತೆಯನ್ನು ಮಲ್ಪೊಡು. ಜ್ಞಾನದ ಧ್ವನಿ ಮಲ್ಪೊಡಾಪುಂಡು. 2 ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರ್ಲೆ. ಬಾಬರ್ದ ಆಸ್ತಿನ ಪಡೆಯುಡು. ಕಲ್ಪ ಕಲ್ಪದ ಈ ಸ್ಪರ್ಧೆನ ಒವ್ವೆ ಪರಿಸ್ಥಿತಿಡ್ಲ ಕಲೆಯೊಂಡ್ರ ಬಲ್ಲಿ. ವರದಾನ ಸಮಯ ಪ್ರಮಾಣ ರೂಪ ವಸಂತ ಪಂಡ ಜ್ಞಾನಿ ಅಂಚನೆ ಯೋಗಿ ಆತ್ಮಾಪನಂಚಿನ ಸ್ವಶಾಸನ ಭವ. ಏರು ಸ್ವಶಾಸಕರಾದುಲ್ಲೆರು ಪಂಡ ಶಾಸಕ ಭವ. ಏರು ಸ್ವಶಾಸಕರಾದುಲ್ಲೆರು ಆಕುಲು ವಾ ಸಮಯಡು ಬೋಡೋ ಅಲ್ಪ ರೂಪ ಅಪ್ಪೆರು. ಬೊಕ್ಕ ವಾ ಸಮಯ ಬೋಡೋ ಅಲ್ಪ ಬಸಂತಾದು ಬುಡ್ಪೇರು. 2 ಸ್ಥಿತಿ ಸೆಕೆಂಡ್ ಅದು ಬುಡ್ಪೇರು. ಇಂಚತ್ತು ಆರೆ ಇಷ್ಟ ಮಲ್ತ ರೂಪ ಬೊಕ್ಕ ನೆನಪುಗು ಬರೊಂದಿತ್ತು. ಜ್ಞಾನದ ಪಾತ್ರಲು ಸೆಕೆಂಡ್ ದುಲ ಕಡಿಮೆ ಸಮಯಡು ಫುಲ್ ಸ್ಟಾಪು ಬೂರ್ದು ಬಿಡೋಡು. ಶಕ್ತಿಶಾಲಿ ಬ್ರೇಕ್ದ ಕೆಲಸವಾದುಂಡು. ಒಲ್ಪ ಇಷ್ಟ ಮಲ್ಪರ ಅಲ್ಪ ಬೂರೋಡು. ಇಂದೆಕ್ಕಾದ ಅಭ್ಯಾಸ ಮಲ್ಪುಲೆ. ವಾ ಸಮಯಡು ವಾ ವಿಧಿರ್ದು ಒಲ್ಪ ಮನಸ್ಸು ಬುದ್ಧಿನ ದೀಯರೆ ಇಷ್ಟ ಮಲ್ಪರು ಅಲ್ಪ ದೀವೋಡು. ಈ ರೀತಿದ ಕಂಟ್ರೋಲಿಂಗ್ ಬೊಕ್ಕ ರೂಲಿಂಗ್ ಪವರ್ ಒಪ್ಪೋಡು. ಸ್ಲೋಗನ್ ಶಾಂತಿ ದೂತ ಅಕುಲೇ ಆದುಲ್ಲೆರು ಏರು ಬಿರುಗಾಳಿ ಲಕ್ಕವನಕಲೆಗಳ ಸಹ ಶಾಂತಿದ ಉಡುಗೊರೆ ಕೊರಪುನಕುಲು. ಮಾತೇಶ್ವರಿಯವರನ್ನ ಮಹಾವಾಕ್ಯ. ಮನುಷ್ಯಾತ್ಮೆರು ಪರಮಾತ್ಮರ್ದು ನಟ್ಟುನ ಬೊಕ್ಕ ಪ್ರಾಪ್ತಿ. ಈರೇ ಅಪ್ಪ ಅಮ್ಮ, ಎಂಕುಲು ಈರ್ನ ಬಾಲಕ. ಈರ್ನ ಕೃಪೆರ್ದ್ ಸುಖ ಅಪಾರ. ಇತ್ತೆ ಈ ಮಹಿಮೆ ಏರೆಗಾದ್ ಗಾಯನ ಮಲ್ಪೊಡಾಪುಂಡು? ಅವಶ್ಯವಾದ್ ಪರಮಾತ್ಮಗಾದ್ ಗಾಯನ ಉಂಡು. ದಾಯೆ ಪಂಡ ಪರಮಾತ್ಮ ಖುದ್ದು ಮಾತಾಪಿತನ ರೂಪೊಡು ಬತ್ತುದು ಈ ಸೃಷ್ಟಿಗ್ ಅಪಾರವಾಯಿನ ಸುಖನ್ ಕೊರ್ಪೆರ್. ಖಂಡಿತವಾದಲ ಪರಮಾತ್ಮನು ಏಪ ಸುಖದ ಸೃಷ್ಟಿ ಮಲ್ಪೆರ್ ಅಪಗರ್ದೆ ಅರೆಗ್ ಮಾತಾಪಿತ ಪಂದ್ ಲೆಪ್ಪುವೆರ್. ಆಂಡ ಮನುಷ್ಯರಿಗೆ ಇಂದು ಗೊತ್ತೇ ಇಜ್ಜಿ. ಸುಖ ಪಂಡ ಅವು ದಾದಾದುಂಡು ಪಂದ್. ಏಪ ಈ ಸೃಷ್ಟಿದ ಮಿತ್ತ್ ಅಪಾರ ಸುಖ ಇತ್ತುಂಡು ಅಪಗ ಶಾಂತಿ ಇತ್ತುಂಡು. ಆಂಡ ಇತ್ತೆ ಸುಖ ಇಜ್ಜಿ. ಇತ್ತೆ ಮನುಷ್ಯಗ್ ಈ ಇಚ್ಛೆ ಅವಶ್ಯವಾದ್ ಪುಟ್ಟುಂಡು. ಆ ಸುಖ ಎಂಕ್ಲೆಗ್ ಬೋಡು. ಐರ್ದ್ ಬೊಕ್ಕ ಕೆಲವರು ಧನ ಪದಾರ್ಥ ನಟ್ಟುವೆರ್. ಕೆಲವರು ಬಾಲೆನ್ ನಟ್ಟುವೆರ್. ಕೆಲವರು ಐರ್ದ್ ಬೊಕ್ಕ ಇಂಚಲ ಕೇನುವೆರ್ ಯಾನ್ ಪತಿವ್ರತ ನಾರಿ ಆವೊಡು ಪಂದ್. ಸದಾ ಸುಹಾಗಿನಿ ಆದುಪ್ಪೊಡು ಪಂದ್ ಇಚ್ಛೆಲಂತೂ ಸುಖ ಪಡೆಪುನನೇ ಆದುಂಡತ್ತೆ. ಆಯಿನೆರ್ದಾವರ ಪರಮಾತ್ಮ ಸಹ ಒಂತೆ ಸಮಯಗಾದ್ ಅಕಲ್ನ ಆಸೆನ್ ಅವಶ್ಯವಾದ್ ಪೂರ್ಣ ಮಲ್ಪುವೆರ್. ಆಯಿನೆರ್ದಾವರ ಸತ್ಯಯುಗದ ಸಮಯಡ್ ಏಪ ಸೃಷ್ಟಿದ ಮಿತ್ತ್ ಸ್ವರ್ಗ ಇತ್ತುಂಡು ಅಪಗ ಅಲ್ಪ ಸದಾ ಸುಖ ಉಪ್ಪುಂಡು. ಒಲ್ಪ ಸ್ತ್ರೀ ಪಂದ್ ವಿಧೇಯಾದುಪ್ಪುಜಲ್ ಅಪಗ ಅಕಲ್ನ ಆಸೆ ಸತ್ಯಯುಗಟ್ ಪೂರ್ಣ ಆಪುಂಡು. ಅಲ್ಪ ಅಪಾರ ಸುಖ ಉಪ್ಪುಂಡು. ಬಾಕಿ ಅಂತೂ ಈ ಸಮಯದ ಕಲಿಯುಗವಾದುಂಡು. ಈ ಸಮಯಡ್ ಮನುಷ್ಯಗ್ ದುಃಖನೇ ದುಃಖವನ್ನು ಭೋಗಿಸವೆ. ಎಡ್ಡೆ ವಿಷಯ. ಅಚ್ಚ ಓಂ ಶಾಂತಿ.